ಬುರ್ರಿಯರು ಬುರ್ರಿಯರು ಬುರ್ಗರಿ ಅಯ್ಯೋ ಪಪ್ಪ ದಾದೆ ಮಲ್ತಂದುಲ್ಲಾರು ಈ ಫುಲ್ ಕೋರಿದ ಪಕೋಡ ಮಲ್ಪುಗ ಅಂದೆ ಎಂಚ ಬರ್ಸಾಗ ಪಿದೈ ಸಾಕು ಸೂಪರ್ ಆಪುಂಡು ತಿನ್ನಾರ ಫುಲ್ ಕೋರಿನ ಹಾ ತಿಂದ್ರ ಬಾರ್ ಲೈಕ್ ಆಪುಂಡು ಗ್ಯಾಸ್ ಸ್ಟವ್ ಬಣಲೆ ದೀತಾರು ಗ್ಯಾಸ್ ಸ್ಟವ್ ಬನಲದಿ ಒಂದು ದಾಯಗಂದು గుంజి పొడి జీగుజ్జె పొడి పాడి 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 పొడి ఆ పొడి పొడి జీగుజ్జె పొడి ಎಣ್ಣೆ ಇಡ್ಬಿಟ್ರ ಒಂದು ಇಡೀ ಕೋರಿನ ಎಣ್ಣೆ ಇಡ್ಬಿಟ್ರು ಎಂಚ ನೀರ್ಲ ಎಣ್ಣೆಲ್ಲ ಒಟ್ಟುಗ ಬಂದತೆ ಬರಂದು ಬರ್ಸ ವರುಣ ದೇವರನ್ನ ಆಶೀರ್ವಾದ ಇಪ್ಪು ತೂಕ ಒಂದೇನಿತ್ತು ತೆಕ್ಕುಗ ಹಾ ಆಯ್ಕೆ ಮಲ್ದು ಬೇಕದು ಸೊ ಈರ್ನನೆ ರೆಸಿಪಿ ಸಿಪಿಯನ್ನ ಡಬೆಯಲ್ಲಿ ಈ ಮಲ್ಪು ಸರಿ ಈ ಪದ ಅಂಡು ನಾನೊಂಚೂರು ನೆಕ್ಸ್ಟ್ ಮೇಕಪ್ ಮಲ್ಪುಗ ಹಾ ಸರಿ ಸರಿ ಈ ಕಾಲಿನ ಕ್ಯಾಮರಾ ಬರ್ತದ ಕೇಂದ್ರನ ಬಲ ನೆಕ್ ಒಂಚೂರು ಕಟ್ಸ್ಪಾಡು ಹಾ ಹೆಲ್ಪರೇ ಸದ್ಯಗೆ ಹೆಲ್ಪರ್ ನಿಕ್ ಪೊಕ್ಕ ಲಾಸ್ಟ್ಗೆ 200 ರೂಪಾಯಿ ಕೊರ್ಕ ಲಾಯ್ಕ್ ಆವಡು ಬರ್ಪುಜಿ ಬಂದೈತೆ ನಡಪನ ಬರ್ಪುಜಿ ಹೊತ್ತು ಇಟ್ಲಿ ಟ್ರೈನಿಂಗ್ ಕೊರ್ಕೊಂಡು ಹಾ ನನ್ನ ಇತ್ತದಾದೆ ಇತ್ತ ನೆಕ್ ಮೇಕಪ್ ಮಲ್ತದ ಹ್ಮ್ ಒಂಜಿ ಅರ್ಧ ಗಂಟೆ ಕುಲ್ಲದು ಹ್ಮ್ ಮಿನಿಮಮ್ ಒಂಜಿ 15 ನಿಮಿಷ ಕುಲ್ಲದು ಇದೆ ಮೇಕಪ್ ಸೆಟ್ ಅವರೇನಾ ಮೇಕಪ್ ಸೆಟ್ ಅವರ ಮೇಕಪ್ ಎಲ್ಲ ಒಯ್ತ ನಡತ ಹ್ಮ್ ಅದು ಬೊಕ್ಕ ಆಮೇಲೆ ಕೊನದು ಸುದಟ್ಟು ಬುಡ್ಕ ಸರಿ ಸರಿ ದಾದಾ ಮಾತಾ ಪಡೋಂದುಲ್ಲಾರು ಫಸ್ಟ್ ಕೊಜಪ್ಪು ಅಂತ ಒಂಜಿ ಈತ ಮಾಡೋಡು ಹ್ಮ್ ಒಂಜಿ ಅರ್ಧ ಕಪ್ ಉಂಡ ಅಂದ್ಕೋ ಚಪ್ಪು ಅರ್ಧ ಮುಕ್ಕಾಲು ಕಪ್ಪು ದಾತ್ ಕೊಜಪ್ಪು ಹ್ಮ್ ಮುಂಚಿದ ಪೊಡಿ ಹಾ ಪೊಡಿ ಒಂದು ಬಜಿ 7 ಸ್ಪೂನ್ ಅಂಚದೊಂಜಿ ಆಜಿ 7 ಸ್ಪೂನ್ ಪಾಡುವೇನು ಹ್ಮ್ ಮಲ್ಲ ಸ್ಪೂನ್ ಒಂದು ಅಂಡ ಮೂಚೆಡ್ದ 4 ಸ್ಪೂನ್ ಯಾವುದು ನೆಕ್ಸ್ಟ್ ತೆತ್ತಿ ಹಾ ತೆತ್ತಿ ಆಯ್ತು ಒಂಜಿ ಉಂಡು ಹಾ ಸರಿ ಪೊಡಿ ಹಾ ತೆತ್ತಿ ಪಾಡಿನ ಕೊಂಚೂರು ಮಂಜೋಲ್ದ ಪೊಡಿ ಮಾಡೋಡು ತೆತ್ತಿ ಪಾಡ್ ಜೇಣದ ಮಂಜುಲ್ದ ಪುಡಿ ಪಾಡೋಡು ಚಿಕನ್ ಅಂದ ಹೆಲ್ಪರ್ ನಕಲ್ ಪನ್ಯಲೆಕ ಅಡಿಗೆ ಭಟ್ರೆ ಜಾಸ್ತಿ ಹೆಲ್ಪರ್ ನಕ್ಲೆ ಗೊತ್ತಿಪ್ಪು ದಾದಾ ಇತ್ತ ಮಲ್ಪ್ಲೆ ಸೊ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎತ್ ಪಾಡುವರು ಎತ್ತು ಮಾಡೋಡು ಒಂಜಿ ಸ್ಪೂನ್ ಯಾವ ಒಂಜಿ ಸ್ಪೂನ್ ಹೆಲ್ಪರ್ ನಕಲ್ ಪನ್ ಹೊರ್ಚ ಹೆಲ್ಪರ್ ನಕ್ಲೆ ಅದು ಜಾಸ್ತಿ ಗೊತ್ತಿಪ್ಪು ಹ್ಮ್ ನಿಕಲ್ ಹದ ಪನ್ರೇನೆ ಅವು ಪೂರ ಗಾಜುದ ಪುಡ ಪೊಚ್ಚಿಮಿನಿ ಕೂಡ ಪೂಜೆ ಮಾರ ಎಲ್ಲರದು ಈ ಅಡಿಗೆ ಕೂಡ ಆತು ಬೊಡ್ಚಿ ಗರಂ ಮಸಾಲ ಗರಂ ಮಸಾಲ ನೀತು ಯಾ ನಾನು ಟೆಸ್ಟ್ ಮಾಡ್ತೀನಿ ಪೆಪ್ಪರ್ ಪೌಡರ್ ಪಾಡ್ಯಾರೆ ನೆಕ್ಸ್ಟ್ ಅವೇ ಪಾಡು ಪಾಡಿ ಪೂರ ಯಾನ್ ಕನತ್ತಿತ್ತೆ ಅಂದ್ ತುಯ್ಯ ಇರ್ಗನಂತೀನೇನು ವಿಡಿಯೋ ಮಲ್ಪುಗನೆಂತೆ ಬೇಜಾರಂಡಿರಿ ಅಂತೂದು ಪಾಪ ತುಂಬೊಂದು ಅರ್ಪುನಿಂದ ದಾಯಿಗಂತ ಒಂದು ಪೆಪ್ಪರ್ ಪೌಡರ್ ಹಾಂ ಮತ್ತೆ ಉಪ್ಪು ಬಡ್ಚಿ ಕನತ್ತೀತೆ ಪೂರ ಪಾಡುವೆ ನಮ್ಮ ಸಲ ಅಂತಾರೆ ಅಲ್ಲಿ ರುಚಿಗೆ ತಕ್ಕಷ್ಟು ಉಪ್ಪು ಒಂದು ಸ್ಪೂನ್ ಪಾಡು ಅಲ್ಲಿ ಚೂರು ಪಾಡೋಡ ಹಾಕೊಂಡು ಪಾಡ್ಲಿ ಒಂದೆರಡು ಸತಿ ಚೂರು ಪಾಡ್ಲಿ ಯಾವಾಯ್ತು ಹಾಂ ನಾನೊಂದು ಚೂರು ಪಾಡ್ಲಿ ಉಪ್ಪು ಡೈದಿನ ಪೋಲ ಉಪ್ಪು ಅಳತೆಡ್ ಪಾಡ್ನತ್ ಅವು ಅಂದಾಜೆಡ್ ಪಾಡ್ನ ಅಂದ ಉಪ್ಪು ಜಾಸ್ತಿ ಅಂಡ ಎಂಕ್ಲೈಕಲ ಸಂಬಂಧ ಇಜ್ಜಿ ನಾನು ನೆಕ್ಸ್ಟ್ ಒಂದು ಇನ ಪುಡಿ ಕಡಲೆ ಹಿಟ್ಟು ಅವ್ರ ಅಪ್ಪ ಬರ್ಪುಜ ಕಡಲೆ ಹಿಟ್ಟು ಒಂಜಿ ಎಂಕ್ಲ ನೀರು ಪಾಡೋಡು ಇಜ್ಜಿ ಬರ್ಸಾನೆ ಬರೋಸುರ ಸೊ 10 ನಾಡು ಗಾಲಿ ಕಡಲೆ ಹಿಟ್ಟು
ಬೇಗ ಪಾಡ್ಲೆ ಅಲ್ಪ. 8 ಸ್ಪೂನ್ ಪಾಡ್ಗ. 2 ಸ್ಪೂನ್ ಯಾವುದು? 2 ಸ್ಪೂನ್ ಕಡಲೆ ಹಿಟ್ಟು. ಹಾಂ ಉನೇನು ಲಾಯ್ಕ್ ಮಲ್ತಿಂಚ ಕಲಪೊಡು. ನಾನು ಕಲತ್ತು ದಾಂಡು ನಾನು నేను ಎಂಕಲ್ನ ಮೂಲು ಒಂಜಿ ರೆಡಿ ಉಂಡತೆ ಮೇಕಪ್ ಮಲ್ಪರ ಕುಲ್ದಿನ ಪರ್ಸನ್ಗೆ ಎಡ್ಡೆಡ್ ಮೇಕಪ್ ಮಲ್ತದೆ ಒಂಜಿ 1/4 ಗಂಟೆ ನಲ್ದಿಕ ಸರಿ ಐದು ಬೊಕ್ಕ ಆರೆ ನಂಜಿ ಸುದೆಟ್ಟು ಬಿಡ್ದು ಬರ್ಕ. ಆಲ್ಮೋಸ್ಟ್ ಮೇಕಪ್ ಆಂಡ್ ನಂಜಿ 1/4 ಗಂಟೆ ಕೊಲ್ಲದೀಕ ಒಂಜಿ 3/4 ಲೀಟ್ರ್ ಎಣ್ಣೆ ಪಾಡ್ದೆ ಇನ್ನೊಂಚೂರು ಬೆಚ್ಚ ಆಡು ಬೆಚ್ಚ ಎಣ್ಣೆ ಬಕ್ಕ ನಮ್ಮ ಮೇಕಪ್ ಮಲ್ದಿನಾರೇನು ಕನತ್ತು ಬಿಡ್ಕ. ಇಡೀ ಕೋರಿ ಉಂಟು ವೈಟ್ ಇಡೀ ಕೋರಿ ನಂಚೂರು ಅಂಚಿಂಚು ಮಲ್ತದ ಉಂಟಾಗ ಸರಿ. ಇನ್ ಕೇಸ್ ಇಡೀ ಕೋರಿ ಐಕ್ ಮುರ್ಕಿ ಚೆಂಡದ ಅಲ್ಪಾರು ಮುರ್ಕುಜಿ ಬಟ್ ಅವು ಕೋರಿ ಚೂರು ಮಲ್ಲ ಎತ್ಲೆಕೊಂಡು ಕೋರಿ ಮಲ್ಲ ಉಂಡು ಅವನು ಕೋರಿ ದಂಗೆ ಎಲ್ಲ ಕೋರಿ ತಿಕ್ಕಿದಿರಲ್ಲ ಅದ ಕೋರಿ 1 kg ಮಲ್ಲ ಎತ್ತನ ಬಾರ ಕರೆಕ್ಟ್ ರೆಡಿ ಆಯ್ಬೊಕ್ಕ ಕ್ಲೀನ್ ಆದ ಬೊಕ್ಕ 1 kg ಇಪ್ಪೊಡತೆ 1 kg ದೂಲ ಇಪ್ಪೊಡು ಮುಂದೆ 1 ಕಾಲು ಇಪ್ಪೊಡತೆ 1 ಕಾಲು ಉಂಡು ಅದೊಂಚೂರು ಪಿದೆ ಬರ್ಕೊಂಡು ಅವೇನು ಬೊಕ್ಕ ತಿರ್ಗದು ಬಿಡ್ತ ಅದೇ ಕರೆಕ್ಟ್. ಓಕೆ ಸೊ ಆಂಡ್ ಎಣ್ಣೆ ಬೆಚ್ಚ ಆಂಡ್ ಬೆಚ್ಚಾನೆ ಏಕಲೆ ಜವನ ನಂಚೂರು ಆ ಜವನ ಅಂತದ್ದು ಜವಂದಿ ಅದ ಎಂಚ ಗೊತ್ತು ಹೆಂಗೆ ಗೊತ್ತುಜ್ಜಿ ಬಿಡೊಂದಿಲ್ಲ. ಅಯ್ಯಯ್ಯೋ ಅಯ್ಯಯ್ಯೋ ಮುರಿಯರು ಮುರಿಯರು ಮುರಿದರಿ ಅಯ್ಯೋ ಪಪ್ಪ తెలుపు అంచిన దాల ಅವು ನಿನ್ನ ಬನಲೆ ಎಲ್ಲಿ ಅಂತ ಅಂದ ಮಲ್ಲ ಬೋರಿಸ್ತೆ ಐಕೆ ಅನ್ಪನ್ನಿ ಇಡೀ ಕೋರಿ ಆಪುಂಡೆ ಆಯ್ತು ಲೈ ಅವು ಪಾಡ್ನ ಮೊಬೈಲ್ ಅಲ್ಗ వచ్చి ಈ ಅಲ್ಗೆ ಮೊಬೈಲ್ ಹಚ್ಚೇನೆ ಪಾಡು ಒಂಚೂರು ರಾಪಟದ ಕೋರಿ ಆದಾಲ ಐಕೆ ಪನ್ಪುನ ಅಪಗಪ್ಪಾಗ ಕಿಚನ್ಗೆ ಪೋಡು ಚೂರು ಅಡಿಗೆ ಮಲ್ಪೋಡು ಇನ್ನ ಮಲ್ತನಲ್ಲ ಲಾಸ್ಟ್ಗೆ ಫೈನಲ್ ರಿಸಲ್ಟ್ ಅಡಿಗೆ ಎಂಚ ಮಲ್ದ ಅಂತ ಹೋಗಿದೆ ಫೈನಲ್ ತಿಂಡ್ರೆ ಎಂಚ ಪೋಡು ಅಂತ ಜಾಲ್ ಕ್ಲೀನ್ ಮಲ್ತ್ಕೋರ್ಲೆ ಯಾನಂತೂ ಕ್ಲೀನ್ ಮಲ್ಪುಜಿ ಐಕೆ ಜಾಲ್ ಮಂದಿ ಅಡಿಗೆ ಅಡಿಗೆ ಐಕೆ ನೀರೆ ನೂಲೈ ಬುಡುಪುಜಿ. ನಮಸ್ತೆ ಭಾರಿ ಜೋರುತ್ತಿ ಲಕ್ಕದ ಪಿಚ್ಚ ಪಡ್ಡೇಟ ಯಾಪೋದು ಗ್ಯಾಸ್ ಆಫ್ ಮಲ್ತಿದೆ ಟಾಂಟ್ ಈ ಭತ್ತದ ಮಿತ್ರ ಬಂಗ ಒಂದ ಐಕೋಸ್ಕರ ಹಂಚಬೇಕು ತುಯ್ಯೆ ನನಗೆ ಜಾಗ ಕಮ್ಮಿ ಅಲ್ಲ ಯಾನ್ಲ ಕೈ ಬಾರಿ ನೀರ ಕೈ ಬಾರಿ ಬಂಗ ಅಂದಪ್ಪ ಏತು ಜಾಗ ಕಡಿಮೆ ಕಟ್ ಕಟ್ ಬೇಸ್ ಎಡ್ಡೆ ಕಾಯ್ದೆ ನಂಚೂರು ಒಂದು ಬೇಸ್ ಅಲ್ಲ ನನ್ನ ಬೇಸ್ ಈಗ ಕುಡೈತ ಎಣ್ಣೆ ಗುಚ್ಚರಿಜ್ಜತೆ ಕುಲ್ತಿದ್ದು ನನಗೆ ಫ್ರೈ ಆಗೋದು ನನಗೆ ತಾರೆ ಎಲ್ಲ ಕಾರ್ಲ ಒಂಚೂರು ಬರ್ತಾವರ ಫ್ರೈ ಮಾಡ್ತೇನೆ ಎರಡು ಪರಿಮಳ ತೋಲ ತಗ ನಿಕ್ಕ ಇಂಚ ಅಡಿಮೇಲೆ ಮಲ್ಪರ ಬರ್ಪುಂಡು ಇಜ್ಜ ತೂಕವರ
बैक साइड करती ना बैक साइड फोन करती ಅಂಚೆನಾ ಕಾರ್ ಒಂಚೂರು ಬೈಪನ ಕೊಡಲೇ ಫ್ರೈ ಅಂಡೆ ಯಾವನುಂಟು ಕೃಷಿಲ್ ಸೈಡ್ ಬೆಲೆ ಅವು ಇಂಚ ದುನ್ನ ಉಂಡಾತ ಹಾ ಸೊ ಈ ರೆಸಿಪಿ ಮಲ್ಪುನ ಕ್ಲಾಯ್ನ ತೆಲ್ಯ ಕೊರಿದೆ ತೊಂಡೆ ಎಡ್ಡೆತೆ ಎಲ್ಲಿಯ ಕೋರಿಬೋದು ಈ ಚಿಂಡ ಒಂಜಿ ರೆಡ್ ಪೀಸ್ ಮಲ್ತದ ಪಾಡ್ಡನೆ ಬೆಸ್ಟ್ ಇಂಚ ಇಡೀ ಕೊರಿ ಪಾಡ್ನಾಂಡ ಚೂರು ಸರ್ಕಸ್ಲ ಮಲ್ಪೊಡ ಹಾಪುಂಡು ಜೋಕ್ಲೇನ್ ಪೂರ ದೂರದಿ ಓಡ ಹಾಕೊಂಡು ಬಾಲ ದೂರ ಅಂತ ಒಂದುಂಟು ವಿತ್ತ ಶಾಲೆ ಹಿಡ್ದು ಬತ್ತಿನತ್ತ ಕೃಷಿಲ್ ದೂರ ದೂರ ಅಂತಲೇ ಇಡಬಲೆ ಕೃಷಿಲ ಪಪ್ಪಡ ಬಾರಿ ಮೋಕೆ ಕೃಷಿಲ್ ಇಂಚಿ ಬಲೆ ಅಲ್ಪ ಎಣ್ಣೆ ಉಂಡು ಬೆಚ್ಚ ಉಂಡು ಕೃಷಿಲ್ ಬೆಚ್ಚ ರೆಡಿ ಆತಂದೆ ಹಾ ಮೇಕಪ್ ಮಾಡ್ತದೆ ಎಣ್ಣೆಡು ಬಿಡ್ತಾ ಬಿಡ್ತಾ ಎಣ್ಣೆಡು ಬಡ್ದು ಹಿಂಗೆಲ್ಲ ಚಿಕನ್ ಪಕೋಡ ರೆಡಿ ಬಾರಿ ಶೋಕು ಬೇಯ್ದಂಡು ದಾದ ಮಲ್ತೊಂದಿಲ್ಲ ರೀ ಸೊ ನೆಕ್ಕಿತ್ತ ಚೂರ್ ಲೆಮನ್ ಪಾಡಿ ಹಾಂ ಲಿಂಬೆ ಪುಳಿಪು ಉಂಟು ಟೇಸ್ಟ್ ಮಲ್ಪಗ ಏನು ಚಂಡ ಬಂದ್ಲಿ ಬಾಳೆಗೆ ತಿನ್ನೋದ್ರಿಂದ ಚಿಪ್ಸ್ ಸಿಕ್ಕುವ ಓಕೆ ನಮ್ಮ ಟೇಸ್ಟ್ ಮಾಡ್ಬೇಕಾ ಬೆಚ್ಚಂಡೆ ತಿನ್ಲೆ ಬಂಗಾರ ಸೂಪರ್ ಉಂಡೆ ಕರೆಕ್ಟ್ ತಿನ್ಲೆ ಫುಲ್ ಶೋಕು ಬೇಯ್ದಂಡು ಅಂದ ಶೋಕ ಬೇಯ್ದಂಡು ಪುನಃ ಶೋಕ್ ಬೇಯ್ತೀನಿ ಮಾತ್ರನಾ ಟೇಸ್ಟ್ ಇಜ್ಜ ಸೂಪರ್ ಉಂಡೆ ಹಾಂ ಶೋಕಾದ್ ಬೇಯ್ದಂಡು ಬೊಕ್ಕ ಶೋಕಾದ ಪೂರ ಉಪ್ಪು ಖಾರ ಹುಳಿ ಪೂರ ಒಯ್ತೊಂದು ಪಂಡ ಕರ್ಡ್ ಪಾಡ್ದಾರದೆ ಮೊಸರು ಪೂರ ಶೋಕ್ ಮಾಡ್ತು ಒಯ್ತೊಂದು ಚಿಕನ್ ಬೊಕ್ಕ ಮಸ್ತ್ ಎಂಚ ಮನ್ಪುನು ಮಸ್ತ್ ಖಾರ ಖಾರ ಟೈಪ್ ಅಂಚೆ ಇಜ್ಜಿ ಮೀಡಿಯಮ್ ಜೋಕ್ಲೆಗ್ಲ ಎಡ್ಡೆ ತಿಂದ್ರೆ ಹಾಕ್ಲಿಕ್ಕೆ ಒಂದು ಈ ಚಿಕನ್ ಗ್ರಿಲ್ಡ್ ಬರ್ಪುಡತ್ತೆ ಒಂಚೂರು ಆ ಟೈಪ್ ಉಂಡು ಬಟ್ ಅಂಚ ಓವರ್ ಮಸಾಲ ಫ್ಲೇವರ್ಡ್ ಅಂಚ ಇಜ್ಜಿ ಒಂಜಿ ಮೀಡಿಯಮ್ ಆದ ಇಂಚ ತಿನ್ಲಿಕ್ಕೆ ಮಸ್ತ್ ಶೋಕ್ ಉಂಟು ಇರ್ಲ ಟೇಸ್ಟ್ ಮಾಡ್ತೀವಿ ಓಕೆ ಸೂಪರ್ ಸೊ ಇಂಚಿನ ಯುನೀಕ್ ರೆಸಿಪೀಸ್ ಬೊಕ್ಕ ಅಡಿಗೆ ಬರಂದಕ್ಕೆ ಪೂರ ಅಡಿಗೆ ಮಲ್ಪುನ ರೆಸಿಪೀಸ್ ನಿಗ್ಲಿಗೆ ಬೋಡಿತ್ತಿಟ್ಟ ನಮ್ಮನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಫ್ಯಾಮಿಲಿ ಫುಡ್ ಅಂಚನೆ ಈ ವಿಡಿಯೋ ನಿಗ್ಲಿಗೆ ಖುಷಿ ಅನ್ಸೈಡಂದೇನುವೆ ಸೊ ಲೈಕ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಅದೇ ಬಾಯ್ ಬಾಯ್